ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮಾತೆಲ್ಲ ಸೌಖ್ಯ ಬಂದಿದೆ ಎಲ್ಲ ಸೌಖ್ಯನೇ. ಸೊ ನಾಲ್ಕೈದು ದಿನ ಕರಿಂಡು ಲಾಗ್ ಮಲ್ಪಂದೆ, ಐದು ದಿನ ಕರಿಂಡು ಲಾಗ್ ಮಲ್ಪಂದೆ. ಲಾಗ್ ಮಲ್ತೊಂದಿಚ್ಚಾರ ಮಾತೆರ್ಲಕ್ಕೆ ಏನೊಂದು ಇತ್ತೇನೆ ಇನ್ಸ್ಟಾಗ್ರಾಮ್ ಮಾತೆಲ್ಲ ಪಂಡ ಒಂಜಿ 4-5 ಜನ ಮಾತೆಲ್ಲ ಪಂಡ ಸಬ್ಸ್ಕ್ರೈಬರ್ ಇಪ್ಪುನ 2,000 ಜನ ಅಂಚತ್ತು 4-5 ಜನಕ್ಕೆ ಏನೊಂದು ಇತ್ತಿರು ದಾನೆ ಲಾಗ್ ಬಡೊಂದಿಚ್ಚಾರಂದು. ಸೊ ಕಂಟೆಂಟ್ ಮಲ್ಪಂಡು ಅವು ವಿಷಯ ಇತ್ತು, ಬಟ್ ಯಾನು ಫುಲ್ಲು ವೀಕ್ ಆದಿತ್ತೆ. ಸೊ ಅಂಜಾದು ಲಾಗ್ ಮಲ್ಪರಾಗ ಆಯ್ಜಿಂತು ಇನ್ನಿಲ್ಲ ಯಾನು ಎತ್ತು ಲಾಗ್ ಮಲ್ಪಂದು ಗೊತ್ತುಜಿ ಮೊರಣಿ ಅವರ ಲಾಗ್ ಮಲ್ತಿದ್ದೆ ಒಂಜಿ ಇಂಚನಿ ಜಸ್ಟ್ ಅವರ ಪಾತೇರಿ ಐದು ಕ್ಯಾನ್ ಲಾಗ್ನ ಕಂಟಿನ್ಯೂ ಅಂತಾರೆ ಮನಸ್ಸೇ ಬರ್ತಿದ್ದೆ. ಬಂಡ ಪರಿಸ್ಥಿತಿ ಫುಲ್ ಹಾಳಾಗ್ತಂದು, ಇಲ್ಲದ ಪರಿಸ್ಥಿತಿ ಇಲ್ಲದಾರಿಜ್ಜಿ ಔಟ್ಸೈಡ್ ಬಂಡ ನೆಮ್ಮದಿಜ್ಜಿ ಐದು ಟೆನ್ಷನ್ ಮಸ್ತುಂಡು. ಸೊ ಬಂಡ ಜವಾಬ್ದಾರಿ ಮತ್ತು ನಾನು ಜಾಸ್ತಿ ಅವ್ನು ಹೋಗ್ಬಿಡತ್ತ. ಸೊ ಅಂಚದು ಪೊಡಿಗೆ ಅವನುಂಡು ದಾದಂದು. ಸೊ ಏನು ಅಕ್ಕನ ಟೆನ್ಷನ್, ಅಮ್ಮನ ಟೆನ್ಷನ್, ಅಪ್ಪನೊಂಜಿ ಬೇತನ ಟೆನ್ಷನ್ ಹಿಡ್ದಕ್ಕ ಒಂಜಿ ಇಲ್ಲದಕ್ಕ ಒಂಜಿ ಅಂದ್ರೆ ಡಿಲ್ಲಾಗ ಪ್ರಾಬ್ಲಮ್ ಅವನೊಂದು ಅವಳು ಒಂಜಿ ಟೆನ್ಷನ್. ಸೊ ಇನ್ನೆಂಚ ಸಾಲ್ವ್ ಮಲ್ಪನಂದ್ಲ ಗೊತ್ತಾವಂದಿಜ್ಜಿ ನೈಟ್ ಸಮೇತ ನಿದ್ರೆ ಬರೋಂದಿಜ್ಜಿ. ಯಾನು ಬ್ಲಾಗ್ ಬುಲಿಪರ ಬಲ್ಲಿಂದ ನಿಂತೊಂದಿಲ್ಲ ಪಂಡ ಯಾನು ಮಸ್ತ್ ಸೂಕ್ಷ್ಮ ಹಿಡ್ದಕ್ಕ ಬುಲಿಪುನ ಮತ್ತು ಜಾಸ್ತಿ ಕಂತು ಮುಟ್ಟಂತೂ ಪನ್ಪರತ್ತು ಇಂಚ ಪಂಡ ಮೂಂಕುಡು ಮಜುಂಡು ಬಂದ್ರ ಬುಲ್ತು ದಾಂಡೊಂದು. ಸೊ ಅಂಚನೆ ಯಾನವ ಬಟ್ ಅನಿತ್ಯ ಬುಲಿಪರ ಬಲ್ಲಿಂದ ನಿಂತಿದೆ ಆತು ಹೆಂಗೆ ಬೇಜಾರಾಪ. ನೈಟ್ ಫುಲ್ ಬುಲಿಪುನ ಹಿಡ್ದಕ್ಕ ಒಂದು ಟೆನ್ಷನ್ ಮಂತ್ನ ನಿದ್ರೆಲ್ಲ ಬರ್ರೆ 2-3 ಗಂಟೆ ಮುಟ್ಟ ಅವು ನಿದ್ರೆ ಗಜ್ಜೆ ಅಡಿಗೆ ಜಿರ್ಪುನ ಬುಲ್ತು ಸಾಕಾದಿಪುನದ. ಸೊ ಅಂಚ ಬುಲಿಪರ ಬಲ್ಲಿ ನೀನು ಲಾಗಡ್ ಅಂತ ಏನು ಬುಲಿಪರ ಬಲ್ಲಿಂದ ನಿಂತಿದೆ ಏನಿಯತ್ತು ಫಸ್ಟ್ ಲಾಸ್ಟ್ ಮುಟ್ಲ ಲಾಗ್ ಇಪ್ಪುನಾಡೆ ಮುಟ್ಟ ಏನು ಬುಲಿಪರ ಬಲ್ಲಿ ಕಣ ನೀರಂಜಿ ಬಾಟ್ರ ಬಲ್ಲಿಂದ ಏನದೆ ಪಂಡ ಇಂಕ ಬುಲಿಪೆರ ಹಿಂಗಿತ್ತು ಇಷ್ಟನೇ ಇಜ್ಜಿ ಬುಕ್ಕದ ಪಂಡ ಚೂರೇನು ಕಲ್ಲಾದು ಪೋತೆ ಪಂಡ ಬುಲ್ತದು ಬೇಚಾರ ಅದು ಅವು ಮತ್ತು ಮನಸ್ಸಿಗೆ ಬತ್ತದು ಕಲ್ಲಾದು ಪೋತೆ. ಸೊ ಎಂಕಿತ್ತೆ ಇಂದು ಬಿದಾಯ ದೊಜ್ಬೇರ ಇಂಕ್ ಮನಸ್ಸಿಜ್ಜಿ ಪಂಡ ಆತು ಡಿಪ್ರೆಷನ್ಗೆ ಪೋತೆ ಅನ್ನ ಒಂಚಿದಾಗನ ಬೇಲೆ ಮಂತು ನಾವು ಮರತು ಪೋಪುನ ಹಿಡ್ದಕ್ಕ ಇದು ಬುಲಿಪ್ಪು ನಾವು 10ನೇ ಮುಟ್ಟನಿಗೆ ಮಾತೆಗ್ಲ ಬುಲಿಪ್ಪು ನಾವು ಮತ್ತು ಹಿಂಗೆ ಸಾಕಾದು ಪೋತುಂಡು. ದಾದ ಬಂಡ ಒಂಜಿ ಅಕ್ಕನ ಕರೆಕ್ಟ್ ಜಾಬ್ ಬಿಜ್ಜಿ ಹಿಡ್ದಕ್ಕ ಅಲ್ಲಿನ ಇಂಚ ಸರಿ ಮಂತ ನೆಕ್ಸ್ಟ್ ದಾದ ಅಂತ ನಾವು ಓದೋಡ ಕಲ್ತಿನ ಮುಲ್ಪದ ಪರಿಸ್ಥಿತಿ ಎಂಚಾವು ಅಂಚಲ ಮೈಂಡ್ ಕಲ್ಪರ ಹೆಂಗೆ ಅಮ್ಮ ಪಂಡೇರು ಕಲ್ಪು ಅಲ್ಲಿ ತೊಂದರೆ ಇಚ್ಚಿಂದು. ಬಟ್ ಎಂಕ್ ಮನಸ್ಸು ಕಲ್ಪರಗೆ ಮನಸ್ಸುಂಡು, ಬಟ್ ಹೆಂಗೆ ಪರಿಸ್ಥಿತಿ ತೊನಾಗಿತ್ತೆ ಕಲ್ಪುಡಿಲ್ಲ ಒಂದಿಜ್ಜಿ ಹೊರಾಪುಂಡು ಎತ್ತು ಕಲ್ತಲ್ಲ ಆತೇಂದು. ಬಟ್ ನಮಕ್ಕೆ ಲಕ್ಕಂದಿತ್ತನ ಮಿತ್ತು ಪೋಲಿಂದು. ಬಟ್ ಹೆಂಗಿತ್ತೆ ಕಲ್ಪರ ಮನಸ್ಸಿದ್ವಿ ನಾನು ಕಲ್ತೊಂದು ಕುಲ್ಲೊಂಡ ಮುಲ್ಪದ ಪರಿಸ್ಥಿತಿ ಅವು ಪಂಟ್ರಾಗ ಸಾಧ್ಯ ಇಜ್ಜಿ ದಾದ ಒಂದು. ಸೊ ಅಂಚಾತು ಕಲ್ಪನೆ ನೀಟಾಗಿ ಉಂಟಾಗಬೇಕಂದುಲ್ಲೆ ಅವೊಂದು ಮಸ್ತ್ ಟೆನ್ಷನ್ ಒಂದಿತ್ತು ಪಂಡ ಹೆಂಗೆ MCG ಮನ್ಕೊಡು ಬಂದೆ ಏನು ಮಸ್ತ್ ಮೈಂಡ್ ಇಟ್ಟು ಏನೊಂದಿತ್ತೆ ಬುಕ್ಕ ಮಾತೆಲ್ಲ ದಾದ ಅಂತ ನನಗೆ ಏನು ಗಡ್ದಿಟ್ಟು ಪಣ ಒಂದಿತ್ತೆ MCG ಮನ್ಪನಲ್ಲ ಏನು ಜರ್ನಲಿಸಮ್ ಕಂಟಿನ್ಯೂ ಮನ್ಪೆ ನಾನು ಅಂಚೆ ಅನ್ಪನ ಒಂದಿತ್ತೆ. ಸೊ ವಾಪುಜ ತಾನು ಬೇಜಾರಾಪನ ಪಂಡ ಯಾನು ಮಸ್ತ್ ಪಂಡ ಇತ್ತೆ ಪಂಡ ಯಾನು MCG ಮಂತದ್ದು ನ್ಯೂಸ್ ಫೀಲ್ಡಿಂಗ್ ಬೋರ್ಡು ಹೆಂಗೆ ಪಂಡ ಹಿಂಗೆ ಮೀಡಿಯಾ ಫೀಲ್ಡಿಂಗ್ ಮಸ್ತ್ ಇಷ್ಟ. ಯಾನು ಎಲ್ಲೆಡ್ದಿಂಚೆಲ್ಲ ಆಯ್ತು ಯಾನು ಒಂಜಿ ಅದನ್ನು ಓದೋಡುಂದಿತ್ತನ ಇನ್ನು ಯಾನು ನ್ಯೂಸ್ದಾಗ್ಲು ಎಂಚ ಓದ್ವೇರು ಅಂಚನೆ ಯಾನು ಓದುನ ಪಂಡ ಐತೆ ಏನು ಇಲ್ಲಡ್ದ ತಾನು ನ್ಯೂಸ್ ಪೇಪರ್ ಜೋರು ಓದುದು ಅಂತ ಅಂಚೆ ಮತ್ತಿತ್ತೆ ನಾನು ಜೋರು ನ್ಯೂಸ್ದಾಗ್ಲು ಎಂಚ ಓದ್ವೇರು ಅಂಚನೆ ಓದೋ ಇತ್ತೆ. ಸೊ ಅಂಚದು ಅವು ಮತ್ತು ಹೆಂಗೆ ಯಾನು ಅಂಚ ಆವಡು ಒಂದು ನೆನ್ತು ತೊಂದಿತ್ತನದ. ಸೊ ಆಪುಜಿ ನನಗೆ ಮಸ್ತ್ ಬೇಜಾರಾಪುಂಡು ಐನ್ ನೆಂತದ್ದು ಅಕ್ಕನ ನೆನೆತದ್ದು ಅಮ್ಮಗೆ ಮಾನಸಿಕ ಹಿಂಸೆ ಅವನೊಂದು ದಾದ ಪನ್ಪುನ ಒಂಜಿ ನೆರೆ ಹೊರೆತ ಒಂದು ಇರ್ತಾರೆ ಎಂಕ್ಲ ಇಲ್ಲಾಗ ಮಾತ್ರ ಆಯ್ತು ಬರಿತಿಲ್ಲ ತಕ್ಲಿಗ್ಲ ಮಸ್ತ್ ದದ ತರಿಕ್ ದೆತೊಂಡ ಉಂಡದ ಮಸ್ತ್ ದದಾಪುಂಡು ಅಕ್ಲಿಗೆ ನಮ್ಮೆಲ್ಲ ಅಂಚನೆ ಪೂರ ಸರಿಯಿಂದಿಜ್ಜಿ ಪಂಡ ಒಂಥರ ಮಾತೆಲ್ಲ ಟೆನ್ಷನ್ ಅಂದು ಹಿಡ್ದಕ್ಕೆ ಆಮೇಲೆ ತಕ್ಲ ಒಂಚೂರು ಪರಿಸ್ಥಿತಿ ಒಂಚೂರು ದತ್ತಕ್ಲ ಟೆನ್ಷನ್ ಮತ್ತು ಜಾಸ್ತಿ ಅಂತ ತಕ್ಲಿಗ್ಲ ಹೆಲ್ತ್ಗೆ ಪ್ರಾಬ್ಲಮ್ ಆಪುಂಡು. ಸೊ ಅಂಚದು ದಾದ ಮನ್ಪು ಗೊತ್ತುಜಿ ದಾಲ ಮನ್ಪುಲೆಕಲ್ಲ ಇಜ್ಜಿ ಆತು ಬೇಜಾರಾಪುಂಡು ನೆನಪುನಾಗ ಮತ್ತು ದಾದ ಮಲ್ಪೊಡೊಂದೇ ಗೊತ್ತಾವಂದಿಜ್ಜಿ. ಸೊ ಅಂಚದು ಪೊಡಿಗೆ ಹಾಕೊಂಡು ಅವು ಒಂಜಿ ಪ್ರಾಬ್ಲಮ್ ನೆರೆ ಹೊರೆತ ಒಂಜಿ ಅವು ಕೈತಲು ಇಲ್ಲಿತ್ತಂದ್ರೆ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಬಟ್ ಎಡ್ಡೆಡಿತ್ತಂದ್ರೆ ಇಜ್ಜ ನಮ್ಮ ತೆಗಿತ್ತಂದ್ರೆ ಖುಷಿ. ಬಟ್ ನಮ್ಮ ತೆಗಿತ್ತಲ್ಲ ಬಾಕಿ ತಗಲು ನಮ್ಮ ಸುದ್ದಿ ಬಂದಾಗ ಅವು ಹೆಚ್ಚಾಪುಂಡು ಪೊಕ್ಕಡೆ ನಮ್ಮ ಇಜ್ಜಂದಿನೇನು ಮತ್ತು ಕೆಂಡೊಂಟ್ರೆ ನಮ್ಮ ರೆಡ್ಡಿ ಇಜ್ಜ ಮಲ್ಪಂದಿನ ತಪ್ಪು ಮತ್ತು ಪೊಕ್ಕಡೆ ನೆರಡೆ ಏರ್ಗೆ ಇದು ಕೊಡ್ಬೇರತ್ತ. ಸೊ ಅಂಚದು ಮಸ್ತ್ ಅವು ಮತ್ತು ಕೇಂದ್ರಗೆ ಇರಿಟೇಟ್ ಆಪುಂಡು ಒಂಜಿ 2 ದಿನ ಸರಿ ಆನಿರ್ದಿಂಚು ಒರಂಬ 10 ವರ್ಷ ಅದಕ್ಕೆ ಶುರು ಆಯ್ತು ನಂದು ಅವು ಒಂಜಿ ಮಲ್ಲ ಟೆನ್ಷನ್ ಅದು ಬೋತುಂಡು ತರೇಟ್ ಒರಿತಿದ್ದು ಬೋತುಂಡು ಇಂಕ ಈ ಲಾಗಿನ್ ಕಂಟಿನ್ಯೂ ಮಂತಾರೆ ಆಪುಜಿ ತೋಜುಂಡು ಪಂಡ ಈ ವಿಷಯ ಪಂಡ ತಿಡಿಗೆ ಮುಗಿಪೇನೆ ಆಗ್ತದೆ ಕಂಟಿನ್ಯೂ ಮಂತನದ ಅದ ನಿಂಗೆ ಗೊತ್ತಿಜ್ಜಿ. ಬಟ್ ಹಿಂಗೆ ಪಾತ್ರೆಲ್ಲ ಒಂದಿಜ್ಜಿ ಉಕ್ಕ ಹೆಂಗೆ ಲಾಗ್ ಮಲ್ಪೊಂದು ಇಜ್ಜಾಂಡು ಬಟ್ ಕೇಳೊಂದಿತ್ತಿರ್ತದ ಈಗ ಒಂದು
ಲಾಗ್ ಪಾಡೊಂದು ಇಜ್ಜಾರಂದು ಸೊ ಒಂಚದು ಒಂದು ವಿಷಯ ಪಂಡ್ ಬರ್ಕಂದು ಎನ್ನ ಮನಸ್ಸು ಒಂಚೂರು ಈ ಲಾಗ್ ಚೂರು ಪಂಡದಾಯಿ ಬುಕ್ಕ ಚೂರು ಸರಿ ನಾಂಡೆ ನಾನು ಈ ಲಾಗನ್ನ ಇತ್ತೇನೆ ಕಂಟಿನ್ಯೂ ಮನ್ಪೇನೆ ಚೂರು ಸೇರ ಇಜ್ಜಂಡ ಇಡಿಗೆ ಏನು ಮನ್ಪೆ ಕರೆಂಟ್ ಕೊಂಡು ಇದು ಆಪುಜಂಕ್ ಮೈಂಡ್ ಏನ ಕಂಟ್ರೋಲ್ಡ್ ಇಜ್ಜಿ ಸೊ ನೈಟ್ ಮತ್ತು ಮಸ್ತ್ ಬುಲಿಪು ನಾವು ಬುಕ್ಕದ ಬಂಡ ಎಂಕ್ಲೆಗೆ ಟೆನ್ಷನ್ ಇಪ್ಪುಂಡು ಕೆಲದಗ್ಲಿಗೆ ಐತೆ ಸಬ್ಸ್ಕ್ರೈಬರ್ ನಕ್ಲು ಒಂಥರ ಫ್ರೆಂಡ್ಲಿ ಅದು ಪಾತ್ರ ಒಂದಿತ್ತು ನಗ್ಲಿಗೆ ಒಂಥರ ನಮ್ಮ ಟೆನ್ಷನ್ ನಾನು ಒಂಜಿ ಮೆಸೇಜಿಗೆ ಇಂಚ ರಿಪ್ಲೈ ಕೊರ್ನಾಗ ಹಾಕ್ಲು ಒಂಥರ ಕೋಪಡ್ ರಿಯಾಕ್ಟ್ ನೋಡಿ ಅವಳ ಮಸ್ತ್ ಟೆನ್ಷನ್ ಹಾಕೊಂಡು ಪಂಡ ಐಕ್ಲ ಬಲಿಪು ಪಂಡ ಏನೋ ಫ್ರೆಂಡ್ ಪಂಡ ಮಸ್ತ್ ಇಷ್ಟವ ಏನು ಎನ್ನಾಗ್ಲಿಂದ ಐವಕ್ಕೆ ಏನು ಬಿಡುತ್ತೆ ಕೊರ್ಪುಜಿ ಹಿಡ್ದುಕ್ಕಾಕ್ಲು ಇಂಚ ರ್ಯಾಶ್ ಆಪುನ ಅಂಚೆ ಇಂಚ ಹಿಡ್ದುಕ್ಕ ನಿಕ್ ಅಂಡರ್ಸ್ಟ್ಯಾಂಡಿಂಗ್ ಬಂದ್ನ ಇಜ್ಜಿ ಹಿಡ್ದುಕ್ಕ ಪನ್ಪೇರು ಮಸ್ತ್ ಪಂಡ ನಿಕ್ ನರಮನೆ ರುಚಿ ಗೊತ್ತುಜಿ ಅಂಚ ಪಂಡ ಯಾನು ಇಡಮುಟ ಯಾನು ಓವೇ ಫ್ರೆಂಡ್ಶಿಪ್ ಕಂಟಿನ್ಯೂ ಮಂತ್ ಜಯಾನ ಅಂಚ ಮತ್ತು ದಲ ಪನ್ನೋಡು ಇಜ್ಜಿ ಇಂದೊಂಜಿ 2 ಜನ ಪನ್ಪನಾಂಡೆ ಇಂಕ್ 2-3 ಜನ ಇಂಚ ಮಂತ್ ನೆಂಚ ಅಂಚೆ ಇಂಚ ಅಂದು ಪಂಡ ಯಾನು ಎನ್ನ ಟೆನ್ಷನ್ ಡಿಪ್ಪಾಕ್ಲು ಏಪಲ ಜೇಲೆಕ್ಕ ಮರ್ಲು ಬಾತಿರ್ ನಮಗೆ ಟೆನ್ಷನ್ ಪನ್ಪನ ಇಪ್ಪುಂಡದ ಸೊ ಮರ್ಲು ಬಾತಿನ ಟೈಮ್ ಬಾತಿರು ಎಂಕ್ ಎನಿ ಟೈಮ್ 24 ಗಂಟೆಲ್ಲ ಎಂಕ್ ಮರ್ಲು ಬಾತಿರ ಅಂದಿಪ್ಪೆ ರಪಜಿ ಬಾತಿನ ಟೈಮ್ ಆಂಡ್ಲ ಏನು ಹೊರ ಇಲ್ಲ ಎಂಕ್ ಆತ್ಲ ಮಂಡೆ ಹೆಚ್ಚ ಆಂಟ್ಲ ಏನು ಹೊರ ಬಾತಿರ ಅಂದಿಪ್ಪೆ ಬಟ್ ಎಂಕ್ ಎನ್ನವೇ ಟೆನ್ಷನ್ ಇಪ್ಪು ನನ್ನ ದಾದ ಅಂತ ಏನು ಒಂದು ಯೋಚನೆ ಇಡಿಪು ನಮ್ಗೆ ಒಂದು ಮೆಸೇಜ್ ಬಂದಾಗ ಒಂಚೂರು ಬೇಜಾರಾಪುಂಡು ಬೆಚ್ಚಲಾಪುಂಡು ಹೊರ ಕುಳ್ಳೆ ಮೇರೆ ಇಂಚ ಮತ್ತೆ ಪಂಡ್ ಬಿಡ್ಪೇನು ಸೊ ಅವಳ ಅಂಚೆ ಮತ್ತೆ ಪಂದಾಗ ಮಸ್ತ್ ಬೇಜಾರಾಪುನ ಅಪ್ಪ ಎಂಕ್ ಯಾರು ನರಮನಿ ಅತ್ತ ಎಂಕ್ ಬೇನೆ ಬೇಜಾರು ಬಂದು ಇಜ್ಜ ಅನ್ ಮತ್ತೆ ಆಪುನ ಸೊ ಪನ್ಪೇರು ಎಂಚ ಎಂಕಲ್ಲ ನರಮನಿ ಅತ್ತ ಎಂಕಲೇ ಬೇನೆ ಬೇಜಾರಿಜ್ಜಿ ಎಂಕಲ್ಲ ತಿಳ್ತೊಂದಿಜ್ಜೆ ಪಂಡ ನರಮನಿ ಮಾತೆಲ್ಲ ಒಂಜೇಲಕ್ಕೆ ಇಪ್ಪಿಜಿರದ ಸೊ ಬುಕ್ಕ ಟೆನ್ಷನ್ ಮನುಷ್ಯ ಮಲ್ತೊಂದಿರತ್ತ ಸೊ ಮಂಡೆ ಎತ್ತನಾಗ್ಲಿಗೆ ಮಂಡೆ ವೆಚ್ಚ ಹಾಕೊಂಡು ದಯ ಪಂಡ ನೆಕ್ಸ್ಟ್ ದಾದ ಮನ್ಪೊಡು ಒಂದು ಮತ್ತೆ ಟೆನ್ಷನ್ ಮಲ್ತೊಂದಿಪ್ಪೆ ಪಂಡ ಓವಾಂಡ ಒಂಜಿ ದಾರಿ ತಿಕ್ಕುವ ಎಂಚಾಲ ಮಿತ್ತು ಬರೋಲ್ಲ ಅಂದ ಏನು ಅಂಚೆ ಮತ್ತು ಥಿಂಕಿಂಗ್ ಮಂತ್ ಅನಿಪೆ ಬುಕ್ಕ ಏನೋ ಒಂಚೂರು ಓವರ್ ಥಿಂಕಿಂಗ್ ಮನ್ಪೆ ಹಿಡ್ದುಕ್ಕ ದೇವ್ರಿಗೆ ಕುಡ್ಕೊಂಡು ಓವರ್ ಥಿಂಕಿಂಗ್ ಮನ್ಪೆತ ಸೊ ಅವೇನ ನೆಗೆಟಿವ್ ಆದಿಪ್ಪು ಬಟ್ ನರ್ಮನಿಂದ ಇವಾಗ ಕೆಲವು ನೆಗೆಟಿವ್ ಇಪ್ಪುಂಡತ ಸೊ ಐನ ಕಮ್ಮಿ ಮಂತು ನಡಂದು ಬಟ್ ಅಂಚ ಮತ್ತು ಪನ್ಪುನಲ್ಲ ತಪ್ಪು ಉಂದಾಪು ನಿಂಗೆ ಪಂಡ ಒಂದು ನಿಕ್ಕೆ ನರಮನಿಯನ ರುಚಿ ಗೊತ್ತುಜಿ ಅಂಚ ಇಂಚ ಅಂತ ಪನ್ಪುನ ಅವಾಗ ಏನು ಫ್ರೆಂಡ್ಶಿಪ್ಪೇ ಮಂತುಜಿ ಒಟ್ಟು ಏನ ಬಾಕಿದ ಫ್ರೆಂಡ್ಸ್ನಕ್ಲೆ ಏನು ಒಟ್ಟುಗುಲ್ಲೇ ಇರ್ತದೆ ಈಗ ಅಕ್ಲೇಗ ಅಂಚ ಆಪುಜ ಸೊ ನಮ್ಮನ್ನ ಅರ್ಥ ಅಂತ ನಡತಾಗ್ಲಿ ನಮ್ಮನೆ ಮತ್ತೆ ಅನ್ನ ಅರ್ಥ ಅಂತ ನಡ್ದು ಸೊ ಅಂಚದು ಅಂಚೆ 2-3 ಜನ ಫ್ರೆಂಡ್ಸ್ ಅಂಚೆ ಪನ್ಪೇರು ಬಟ್ ಕೆಲವು ಫ್ರೆಂಡ್ಸ್ ಏನು ಒಟ್ಟುಗುಲ್ಲೇರು ಎಡ್ದಕ್ಕೆ ಏನಿತ್ತು ದಾದ ಬಣ್ಣ ಐತೆ ಚೂರು ಚಾಟ್ ಎಡ್ದಕ್ಕೆ ಇನ್ಸ್ಟಾಗ್ರಾಮ್ ಇಡ್ಲತ್ತೆ ಇನ್ಸ್ಟಾಗ್ರಾಮ್ ಏನು ರೀಲ್ಸ್ ತುಪ್ಪನವೇ ಜಾಸ್ತಿ ಆಯ್ತು ಒಂದು ಚಾಟ್ ಮಂತ್ ನಾವು ಕಮ್ಮಿ ಮಂತದೆ ದಯ ಬಂಡ ಅವೇ ನಮ್ಮ ಇತ್ತು ಜಾಸ್ತಿ ಕ್ಲೋಸ್ ಆಯ್ತು ಸುತ್ತೇನೆ ಜಾಸ್ತಿ ಕ್ಲೋಸ್ ಆಯ್ತು ಪಾತ್ರೆ ಉಂಡಾತ ಸಲಿಗೆ ಬರ್ಕೊಂಡಂದು ಎಂಕ ಇಷ್ಟ ಎಂಕ ಜಾಸ್ತಿ ಕ್ಲೋಸ್ ಆಯ್ತು ಪಾತ್ರೆ ಎಂಕ ಸಪೋರ್ಟ್ ಅಂತನಾಗಲಿ ಎನ್ನಾಗಲಿ ಬುಕ್ ಏನಂಚು ಜಾಸ್ತಿ ನಮ್ಮ ಬ್ಲೈಂಡ್ ಅದು ನಂಬುವೆ ಮಾತಿರಲ್ಲ ನಾವು ಎಡ್ದಕ್ಕೆ ಎನ್ನಾಗಲಿ ಎಂಕೆ ಬೋಡು ಎನ್ನ ಫ್ರೆಂಡ್ ಎಂಕೆ ಬೋಡು ಅವು ಮತ್ತೆ ಎಂಕ ಒಂಚೂರು ಜಾಸ್ತಿ ಒಂಚೂರು ಜೆಲಸಿ ನಂಜಿ ನಂತರ ಫ್ರೆಂಡ್ಶಿಪ್ ಇಟ್ಟು ನಂಜಿ ಎಂಕುಂಡು ಎನ್ನಾಗಲಿ ಅಂಚ ಅವು ಎಂಕುಂಡು ಬಾಕಿದ ವಿಷಯ ಅಂಚಿದಲ್ಲ ನಂಜಿ ಕರ್ಜಿ ಬಟ್ ಫ್ರೆಂಡ್ಶಿಪ್ ಸಂಬಂಧ ಅಂದನಾಗ ಎನ್ನವು ಎಂಕೆ ಬೋಡು ಅಂಚ ಅನ್ನು ಹಿಡ್ದಕ್ಕೆ ಅವು ಮಸ್ತ್ ಹರ್ಟ್ ಆಪುಂಡು ಪಂಡ ಯಾನು ಎಕ್ಸ್ಪೆಕ್ಟ್ ಮಂತಿಪ್ಪೆ ಎನ್ನಾಗಲಿ ಎಂಕೆ ಆಗ್ಲ ದಾಲ್ ಮನ್ಪೈರ ಅಂಚೆಂಚ ಅವು ಪಕ್ಕ ನಮಗೆ ಹರ್ಟ್ ಆಪುನಗ ಎಕ್ಸ್ಪೆಕ್ಟೇಷನ್ ದಿಡೋಂಡ ಸೊ ಎಕ್ಸ್ಪೆಕ್ಟೇಷನ್ ದಿಡೋನೆ ನಾನು ಬಿಡ್ದೆ ಪಂಡ ಎಂಕ್ ಬಡೆ ಯಾನ್ ಎಂತಿಲ್ಲ ಕಿಪ್ಪಿಜಿರತ್ತ ಸೊ ಐನಿತ್ಯಾನ ಅಂದದ ಕಡಿಮೆ ಮಂತೊಂದಲ್ಲ ಎನ್ನಾಗ್ಲಿ ಮಾತಲ್ಲೇ ಎನ್ನಾಗಲಿ ಎಂಚೂರು ಸೋಪಾತಿನ ಪೆಟ್ಟಿಗೆ ಎನ್ನಾಗಲಿ ಎಂಕ ಸಪೋರ್ಟ್ ಲೇರು ಅಂಚೆಂಚ ಅಂದೇನು ಮತ್ತೆ ಜಾಸ್ತಿ ಅವ ಮತ್ತೆ ಕಮ್ಮಿ ಅಂತ ದಯವಣ್ಣಿತ್ತೆ ಅರ್ಥ ಒಂದು ಏರ್ ಎನ್ನಾಗ್ಲಿಂದ ಹೆಂಗೆ ಇತ್ತೆ ಅರ್ಥ ಒಂದುಂಡು ಸೊ ಬಟ್ ಏನು ಪಾತ್ರೆನಾಗ ಏನು ಶೋಕಟ್ ಪಾತಿರ್ವೆ ಬುಕ್ಕ ಏನಿತ್ತು ಏರೆಲ್ಲ ರ್ಯಾಶ್ ಅದು ಪಾತ್ರೆಲ್ಲ ಹೋಗಿ ಚೇಂಜಸ್ ಬೋಡಕ ಏಪಲ್ ಒಂಜೇಲಕ್ಕೆ ಇಪ್ಪೇರ ಬಂದು ಪಂಡ ದಾದ ಬಂದ್ಮೇಲೆ ಮಾತ್ರೆಲ್ಲ ರ್ಯಾಶ್ ಅಪ್ನದೆ ಅಂದ ಹಾಂ ಹಾಯ್ ಪಂಡ ಹಾಯ್ ಬಾಯ್ ಪಂಡ ಬಾಯ್ ಇಂಚೆ ಏನು ಪಾತಿರ್ವೆ ಬುಕ್ಕ ಜಾಸ್ತಿ ಕ್ಲೋಸ್ ಅಪ್ನ ಮತ್ತೆ ಕಮ್ಮಿ ಅಂತದೆ ಪಂಡ ಕ್ಲೋಸ್ ಆಯ್ನ ಪೆಟ್ಟಿಗೆ ಅಕ್ಲ ನಮ್ಮ ಚೂರು ಜಾಸ್ತಿ ಪಾತಿರ್ರು ಬುಕ್ಕದ ದಾಂಡ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಬರ್ಕೊಂಡು ಪಗದಾಯ್ತನ ಪಾತಿರ್ನು ಬುಕ್ಕಲ್ಲಿ ಸಂಬಂಧನೇ ಹಾಳಾಪುಂಡು ಹಿಡ್ದುಕ್ಕ ಇಂಚ ನಿಂಗೆ ಗೊತ್ತಿಜ್ಜನ ಅಂಚೆ ಇಂಚ ಮತ್ತೆ ಪನ್ಪೇರು ಸೊ ದಾದ ಅಂತ ನಮ್ಮ ಚೂರು ಬಾಯಿ ಮಲ್ಲಾಂಡ ಪ್ರಾಬ್ಲಮ್ ಜಾಸ್ತಿ ಆಪುಂಡು ಸೊ ಅಂಚದು ಏನಿತ್ತೆ ಸಂಬಂಧದ ಜಾಸ್ತಿ ಪಾತ್ರ ನೆನ್ ಬಿಡುತ್ತೆ ನಮ್ಮ ಬೇಲೆ ಆಯ್ತು ಆತ್ಮಂತ ಒಂದು ಅರ್ಪಣ ಆತಿ ಅಂಚೆ ಪಂಡ ಸಬ್ಸ್ಕ್ರೈಬರ್ಗೆ ಅವಡು ಏರಿರ್ಲತ್ತೆ ಇನ್ಸ್ಟಾಗ್ರಾಮ್ ಏನು ಆತ ಅಗತ್ಯ ಹೋಗಂಡ ರಿಕ್ವೆಸ್ಟ್ ಬರ್ತಿತ್ತಲ್ಲ ಜನ ಏನಿರ್ನ ಸಬ್ಸ್ಕ್ರೈಬರ್ ಜನ ಏರ್ನ ವೀಡಿಯೋಸ್ ತುಪ್ಪೆ ಜನ ಎಂಚಿನ ವೀಡಿಯೋ ತುಯ್ಯೇರ್ನ ಶೋಕ್ ಇತ್ತಲ್ಲ ಅಂಚೆ ಇಂಚೆ ಅನ್ಪಂಡೆ ರಪ್ಪ ಬೋತೇನ ಒಂದು ರಿಪ್ಲೈ ಕೊರಪೆ ಅದು ವಿನ ಒಟ್ಟಿಗೆ ತುಪ್ಪೆ ಇತ್ತೆ 1 ಸೆಕೆಂಡ್ ತುಂಬ ಮೆಸೇಜ್ ಬರ್ತಿತ್ತು ನಾನು ಕಾಪ ವಚ್ಚಿಕ್ಲೇನು ಪಕ್ಕ ಬೋದು ರಿಪ್ಲೈ ಮಲ್ಪನೆ ದಯಬಣ್ಣ ನಾನು ಇನ್ಸ್ಟಾಗ್ರಾಮ್ದ ಹೈಯೆಸ್ಟ್ ಟೈಮ್ ಕೊರೋನಿಪ್ಪೆ ಇನ್ಸ್ಟಾಗ್ರಾಮ್ಗೆ ಬುಕ್ಕದಾದ ಪಂಡ ನಾನು ಇನ್ಸ್ಟಾಗ್ರಾಮ್ ಇತ್ತು ಜಾಸ್ತಿ ಯೂಸ್ ಮಾಡ್ಕೊಂಡು ದಯಪಂಡ ಎನ್ನ ಮೈಂಡ್ ಎಲ್ಲ ಇನ್ಸ್ಟಾಗ್ರಾಮ್ ಏನ ಮೈಂಡೆಲ್ಲ ಇನ್ಸ್ಟಾಗ್ರಾಮ್ಲ ಸೇಮ್ ಇತ್ತಲೆ ಕೊಂಡುಕೊಂಡ ಎಂಕ್ ಬೇಜಾರನ್ನ ಕೊಂಡದ ಏತು ಸೋಕುದು ಎಂಕ್ ಸೂಟ್ ಆಪು ನಂಚಿನವೇ ರೀಲ್ ಪೋಸ್ಟ್ ಮತ್ತೆ ಬರ್ಪುನವ ಯಾನೈತೆ ಅಂತದ ಮೊಬೈಲ್ಗೆ ಅಡಿಕ್ಟ್ ಆದ ಹೋತೆ ವ್ಲಾಗ್ ಮನ್ಪುನ ಮನ್ಕೊಲಿ ಬಟ್ ಏನೇ ಅಂದಿಟ್ಟು ಕೋರ್ಸ್ ತೂಪುನ ಮೋಟಿವೇಶ್ನಲ್ ರೀಲ್ ತೂಪುನ ಅಂದಿಟ್ಟೇ ನಾನು ಬಿಸಿ ಇಲ್ಲೇ
ಅವೇನ ಬಿಸಿ ಟೈಮ್ ಪಂಡ ಎಕ್ಸಾಮ್ ಟೈಮಿಂಗ್ಲಿಗೆ ಬಟ್ ಯಾನಿತ್ತೆ ಡಿಪ್ರೆಷನ್ಗೆ ಹೋದ್ರೆ ಪಂಡ ಇತ್ತಂಜಿ 5-4 ದಿನ ಉಂಡು ಸರಿ ಕಟ್ ನಿದ್ರೆ ಲಕ್ಕನ ಲೇಟ್ ಆಪ್ ನಾನು ಲಕ್ಕನಾಗ 7-7:30 ಆಪುಂಡು ಪಂಡ ನೈಟ್ ಟೇ ನಿದ್ರೆ ಇಜ್ಜಿ 2 ಗಂಟೆ ಮುಟ್ಟ ನಿದ್ರೆ ಇಜ್ಜಿ ಬೊಳ್ಪು 7 ಗಂಟೆ ಲಕ್ಕನ ಬುಕ್ಕ ಹೆಂಗೆ ಆಪುಜಿ ಬುಕ್ಕ ಬಿರ ಅಂಚನೆ ದದ ಡಿಪ್ರೆಷನ್ ಪೈಲೆಕ್ಕ ಬುಕ್ಕ ರೀಲ್ ಮತ್ತೆ ತೂಪುನ ಜೋರು ಬಿಳಿಪುನ ಆಪುಜಿ ಆ ರೀಲ್ ತುನಾಗ ಮಸ್ತ್ ಸುಕ್ಕ ಹಾರ್ಕೊಂಡು ಸೊ ದಾದ ಪನ್ಪುನ ಶೆಕ್ ಯಾನ್ ಇಂಚ ಇಜ್ಜಂಡವ ಇದೇ ಬತ್ತಿ ಬುಕ್ ಯಾನ್ ಫುಲ್ ಹಾಳಾಯಿನ ಪಂಡ ಮಸ್ತ್ ಸಾಪುರಲ್ಲ ಇದು ಡಿಪ್ರೆಷನ್ ಪೋಯ್ ಬುಕ್ಕ ಎಂಕಂತು ದದ BP ಲೋ ಮತ್ತಾಂಡು ಪಂಡ ನಿತ್ರಾಣಪ್ನ ನಿದ್ರೆ ಸರಿ ಇಪ್ಪುಜಿ ಸ್ಟ್ರೆಸ್ ಆತ ಸೊ ನಿತ್ರಾಣಪ್ನ ಫುಡ್ ಸರಿ ತೆತ್ತೊಂಡ್ರಗಿಜ್ಜಿ ಬಡ್ಡ ವೇಪಿಯರಿಜ್ಜಿ ಅಂಚ ಮತ್ತಾಪ್ನವ ಒಂದು ಕೈಕರ್ ಮತ್ತೆ ಇಂಚ ಒಂದಿಪ್ಪು ನಿಂಕ್ ಆತು ಒಂಥರ ಪೋಡಿಗೆನ ನನ್ನದಾದ ಅಂತ ಅಂಚ ಮತ್ತಾಪ್ನವ ಸೊ ಯಾನ್ ಬುಲಿತರ ಬಲ್ಲಿ ಅಯ್ಯೋ ದೇವ್ರೆ ಬುಕ್ ಒಂಜಿ ಪನ್ಪೆ ಒರಿಯನ ಬಗ್ಗೆ ನಿಕ್ಲು ಒಂಜಿ ಮೆಸೇಜ್ ತುತ್ತು ಜಡ್ಜ್ ಮನ್ಪೊಡ್ಜಿ ಯಾನ್ ಮಾತಾಡ್ಲ ಫ್ರೆಂಡ್ಲಿ ಆದ್ ಪಾತಿರ್ವೆ ಅಂಚ ಪಂಡು ಒಂಜಿ ಇದ ಮೆಸೇಜ್ ಲೇಟ್ ಅಂಡು ಅವಡು ಜನ ದಾದಾನ ಒಂಜಿ ವಿಷಯ ನಿಕ್ಲು ಒರಿಯನ್ ಜಡ್ಜ್ ಮಾಡ್ನು ಮತ್ತೆ ಏಪಗ್ಲ ತಪ್ಪುಂದಾಪುಂಡು ಪಂಡ ಅಕ್ಲ ಬಗ್ಗೆ ಪೂರ್ತಿ ಆತ ತೆರಿ ಅಂದೆ ಪಾತಿರ್ ನಾವು ಅಕ್ಲ ಬೇನೆ ಅಕ್ಲೆ ಗೊತ್ತಾತ ಸೊ ಅಕ್ಲೆ ನಿಕ್ಲು ಜಡ್ಜ್ ಅನ್ಪೇರೆ ಪೊಡ್ಜಿ ಟೈಮ್ ಕೊರ್ಲೆ ಅಕ್ಲೆಗ್ ಚೇಂಜ್ ಆಯ್ರಾಗ ಸೊ ಯಾರೆಲ್ಲ ಜಡ್ಜ್ ಮನ್ಪೊಡ್ಜಿ ಟ್ರಾಸಿ ನಿಕ್ಲಿಗೆ ಬಡೈಲೆಕ್ಕ ಯಾನಿತ್ತೆ ಪಂಡ ಮಾತೆನ ಬುಡುಂತುಲ್ಲೆ ಗೈಸ್ ಪಂಡ ಎಂಕ ಒಂದಿಜ್ಜಿ ಪಂಡ ಯಾನ್ ಪಂಡ ಯಾನಂತರ ಸ್ವಾರ್ಥಿ ಫ್ರೆಂಡ್ಶಿಪ್ ಮಾತ ಎನ್ನಾಗ್ಲಿ ಎಂಕು ಮಾತ್ರ ಎಂಕು ಮಸ್ತ್ ಜನ ಫ್ರೆಂಡ್ಸ್ ಇಪ್ಪಡು 2 ಜನ ಫ್ರೆಂಡ್ಸ್ ಇಪ್ಪಡು ಅಕ್ಲು ಮಾತ್ರ ಎನ್ನಾಗ್ಲಿ ಆತಿಪ್ಪುಡು ಪಂಡ ಅಕ್ಲು ಎಂಕೆ ಟೈಮ್ ಕೊರೋಡು ಎನ್ನಾಗ್ಲಿ ಆತಿಪ್ಪುಡು ಅಂಚೆ ಇಂಚೆ ಅನ್ ಮತ್ತೆ ಮಸ್ತ್ ಇತ್ತಂಡವ ಇತ್ತಂಚೂರು ಬಿಟ್ಟು ದಯ ಪಂಡ ಅಂಚೆ ಏರ್ಲಿಪ್ಪುಜರ್ ನಮಕ್ ಬಡೈಲೆಕ್ಕ ನಮ್ಮ ತಾಳಾಗ ನೆನಪುನ ಅಂಚೆ ಮತ್ತೆ ಏರ್ಲಿಪ್ಪುಜರ್ ದಯಾಗ್ಲಿ ತರಿಗೆ ಮರ ಬುಡ್ದುನ ಆತ ಎಂಕಿತ್ತವ್ರು ರಿಯಲೈಸ್ ಆವನುಂಡು ಅಂಡ ಕೆಲವುದಕ್ಲು ಇಲ್ಲೇರೆ ನೋಟು ಗಂಚ ಪಂಡ ಎಂಕ ಏನು ಒಂಜಿ ಬೆಸ್ಟ್ ಫ್ರೆಂಡ್ ಅಂಚೆ ಇಂಚೆ ಒಂಜಿ 2-3 ಜನ ಇಲ್ಲೇರು ಸೊ ಎಂಕ ಆತಿ ಯಾವು 1-2-3 ಜನ ಯಾವು ಎಂಕ ಅವು ಖುಷಿಂಡು ಸೊ ಅಕ್ಲೊಟ್ಟಿಗೆ ಯಾನು ಎಡ್ಡೆಡುಲ್ಲ ಎಡ್ದಕ್ಕ ಅಗ್ಲೆ ಉಂಡದ ಯಾನು ಏತನೇರಲ್ಲ ಏತೆ ಏನು ಬೇಜಾಡಿತ್ತಲ್ಲ ಏನು ಒಟ್ಟಿಗೆಲ್ಲೇರೆ ನಾನು ಒಂಜಿ ದಿನಾಲಾಗ ಬಿಡ್ತು ಹೇಳ್ತಿದ್ದೆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಹೊರ ಬರ್ತು ನೆಕ್ಸ್ಟ್ ಆಗ್ಲಿ ಸಾರಿಗೆ ನಂದರ ಪೇರು ಜನ ಯಾನೇ ಸಾರಿಗೆ ನಂದು ಇಂದಕ್ಕೆ ತುಂಬಲಾತಿ ಯಾನು ಅವರ ಒಂಜಿ ಟೈಮ್ ಯಾನು ದದನ ಬೇಜಾರು ಮಂದಿತ್ತನಾಗ್ಲಿಗೆ ನೆಕ್ಸ್ಟ್ ಮರ್ಯಾದಿಜ್ಜಂದ ಏನು ಏತು ಸತ್ಯ ಕೋಪೈತಾನೆ ಇಂಕ ಮರ್ಯಾದೆ ಅಜ್ಜಿ ಸತ್ಯ ಅಂತ ಅವು ಇಲ್ಲದ ವಿಷಯದ ಆದಿಪಡಿ ಜನ ಫ್ರೆಂಡ್ಶಿಪ್ದ ವಿಷಯದ ಆದಿಪಡೆ ನೇರ್ಪುನಲ್ಲ ಯಾನೇ ಎಡ್ದಕ್ಕ ಪಿರ ಬೋನ್ನಲ್ಲ ಯಾನೇ ಸೊ ಎಂಕ ಇಲ್ಲ ನಮ್ಮಲ್ಲ ಅಂತಾರೆ ನಿಂಗೆ ಮರ್ಯಾದೆ ಅಂತ ಚೂರು ಇಜ್ಜದ ಅಂತ ಪಂಡ ಎನ್ನ ತಪ್ಪೊಂದು ಗೊತ್ತಾಯ್ಬಿಟ್ಟಿಗೆ ಏನು ಪೋಪೆ ಇದು ದದ ಸಾರಿಗೆ ಏನೊಂದು ಅವು ಏರ್ಲ ಅದಿಪಡೆ ಆನ್ಲೈನ್ ಫ್ರೆಂಡ್ಸ್ ಅದಿಪಡೆ ಎನ್ನ ಫ್ರೆಂಡ್ಸ್ ಅದಿಪಡೆ ಜನ ಇಲ್ಲಡ ಅದಿಪಡೆ ಫ್ಯಾಮಿಲಿ ಅದಿಪಡೆ ಎರಡಲ್ಲ ಎನ್ನ ತಪ್ಪುಂದ ಪೋಪೆ ಬುಕ್ ಅಲ್ಲ ಎಂಕ್ಲೆ ಇಲ್ಲಡಲ್ಲ ಎನ್ನ ತಪ್ಪಿಜ್ಜಲ್ಲ ಏನು ಬುಕ್ ದದ ಎಂಕೆ ಈಗ ಬೊಕ್ಕಡೆ ನಮ್ಮಗ್ಲೆ ಆತ ಅಂದಪ್ನ ಬಟ್ ಅಕ್ಲೆ ಆ ಫೀಲ್ ಬರೋಡತ ಅಂಚ ಮತ್ತ ಕತೆಗೆಸ್ಬೇಕದ ಆದ ಹಬ್ಬ ಇತ್ತು ಜೋರು ಮೈಂಡ್ ಫ್ರೀ ಅಂಡ್ ಅಂಚೆ ಪಂಡ್ರಾಗ ಮಸ್ತ್ ಉಂಡು ಟೆನ್ಷನ್ ಅಂತಂಡೆ ಟೆನ್ಷನ್ ಅಂತೂ ಒಂದಿಪ್ಪೆ ಬುಕ್ಕ ಖುಷಿ ಹಿಡಿತನ ಹೇಳ್ತೊಂದಿಪ್ಪೆ ಸೊ ಪನ್ಯಾರಾಗ ನಿಕ್ಲಿಲ್ಲ ಮಸ್ತ್ ಉಂಡು ಬಣ್ಣ ನಿಕ್ಲೆ ಬುದ್ಧಿ ಅಂತ ನಂದುತ್ತೆ ಬಟ್ ಏನ ಪರ್ಸ್ನಲ್ ವಿಷಯ ನಮ್ಮನ ವಿಷಯ ಅಪ್ಪನ ವಿಷಯ ಇತ್ತು ಜನ ಪಂಡ್ರಾಗ ಪಂಡಿರ್ ಗೊತ್ತಾ ಪನ್ಪೆ ಇತ್ತು ಈಗ ಟೈಮ್ ಬರಡು ಬಟ್ ಅಮ್ಮನ ವಿಷಯ ನಾ ಏನಾಯ್ತು ಬೇಗ ಅನ್ಪೇವ ಇತ್ತಾಕ್ಲು ಬಿಸಿ ಇಲ್ಲಿರು ಪಂಡ ಬರ್ಸ ಬರಿಯಾರ ದುಂಬು ಪಂಡ ದುಂಬು ಕಾಯಂತಿಪ್ಪು ನಾ ಬಳ್ಕಿರಿ ಪುನಾಗ ಬರ್ಸ ಬರಂದಿಪ್ಪುನಾಗ ಅಕ್ಲು ತೋಟ ಪಂತಿ ಪೆರಿ ಒಂದಿಪ್ಪರು ಸೊ ಅಂಚದು ಇತ್ತೆ ತಿಕ್ಕುಜರಿ ಇಂಕ ಪಾತಿರದ ಅವಡು ವೀಡಿಯೋ ಗೌಡು ಸೊ ವೀಡಿಯೋ ತಿಕ್ಕನಾಗೆ ನಾನು ಒಂದು ವೀಡಿಯೋ ಮಂತದ್ದು ಲಾಗ್ ಅಪ್ಲೋಡ್ ಮನ್ಪೆ ಒಂದು 10 ನಿಮಿಷದ ಅಲ್ಲ ಸೊ ನಿಮಿಷ 17 ಅಂಡು ಯಾನಿಡೆ ಉಂತಂಡವ ಅಂತ ಲಾಗಿನ ಇದೇನು ಕಟ್ ಮಂತ ತನಕ ಕಡಿಮೆ ಅಂಟ್ಲ 14 ನಿಮಿಷ ಬರು ಸೊ ಓಕೆ ಇನ್ನಿತ್ತ ಈ ಲಾಗನ ಇಡೆಗೇನು ಮನ್ಪೆ ವೀಡಿಯೋ ಎಲ್ಲ ಇಷ್ಟ ಆದಿತ್ತು ನನಗೆ ಲೈಕ್ ಮನ್ಪ್ಲೆ ಸಪೋರ್ಟ್ ಇಪ್ಪಡು ಬುಡುದು ಪಾಡೊಡ್ಚೆ ನಾನು ಬುಡುದು ಪಾಡೊಡ್ಚೆ ಓಕೆ ಇಂತ ವೀಡಿಯೋ ಇಡೆಗೇನು ಮನ್ಪೆ ಓಕೆ ಟೇಕ್ ಬಾಯ್